ಫ್ರೆಂಡ್ಸ್ ನಮಸ್ಕಾರ. ಇನ್ನು ನಮ್ಮ ಮಲ್ಪೆಗೆ ಬೈತ ತುಲೆ ಮೀನು ಪೂರ ಮಸ್ತ್ ಇತ್ತಾರೆ. ಫ್ರೈ ಮನ್ಪುರ ಮಲ್ಪದ ಸ್ಪೆಷಾಲಿಟಿ ಬೀಜದ ಬರಿಟ ಮೀನುಕಾಯಿ ಬರ್ತಿದ್ದಾರೆ. ಏತಲ ತಿನ್ನಲಿ ಮೀನು ಕಾಸ್ಕರೋಡು ಮಾತ್ರ ತಲೆ ಪಾರ್ಕಿಂಗ್ ಏರಿಯಾ ಮಲ್ಲ ಪಾರ್ಕಿಂಗ್ ಉಂಡು. ಏತು ಬೋಡನ ಗಾಡಿಗಂತ ಮಲ್ಲ ಗಾಡಿಗಂತ ಅಂತವಲ್ಲಿ ಅಲ್ಲೇ ಬೀಚ್ ನಮ್ಮಂಜಿ ಫ್ಲೋಟಿಂಗ್ ಬ್ರಿಡ್ಜ್ ತೂಕ ಬರ್ತೀನಿ ಮಸ್ತ್ ಫೇಮಸ್ ತಲೆ ಜೋಕಲ್ ಬರಲ್ಲ ಆಗ ಒಂದಿಲ್ಲ. ನಮ್ಮಂಜಿ ಫ್ಲೋಟಿಂಗ್ ಬ್ರಿಡ್ಜ್ ಕೋಡೆ ಪೇಪರ್ ಹೊಡಿತಂಡೆ ಆಜಿ ತಾರೀಕಿಗೆ ಬಿಡ್ತೇರು ನಮ್ಮ ತೂಕ ಅಂದು ಅಂಚ ಪೂರ ಎಂಕಲ್ ಬತ್ತಿಂದ ಎಂಟೆ ಜೋಕಲ್ ಗೊಬ್ಬನ ಅಂಚಿನ ಪೂರ ಮಸ್ತ್ ಉಂಡು ಐಟಮ್ ಪೂರ ಪೇಂಟ್ ಬಾಲ್ ಶೂಟಿಗೆ ಇಂಕ್ಲೊಂದು ಶೂಟಿಂಗ್ ಇಂಟ್ರೆಸ್ಟ್ ಇತ್ತು ನಾನು ಶೂಟ್ ಮಾಡ್ಪೊಲಿ ಅಂಚೆ ನಂಜಿ ಬೀಚ್ ಕ್ರಿಕೆಟ್ ತುಲೆ ಗೊಬ್ಬನಕ್ಲಿಗೆ ಒಂಜಿ ಕ್ರಿಕೆಟ್ ಐಟ್ ಒಂಜಿ ಬೌಲಿಂಗ್ ಮೆಷಿನ್ ಉಂಡು ಐಟ್ ಕ್ರಿಕೆಟ್ ಗೊಬ್ಬಲಿ ನಾನು ದೂರ ಗೊಬ್ಬನೇ ಪೂರ ತಲೆ ಒಂಜಿ ಕ್ವಾಡ್ ಬೈಕ್ ನಿಕ್ಲ ಒಂಜಿ ರೈಡ್ ರೌಂಡ್ ಬಿಡೋಲಿ ಅಂದು ಬೊಕ್ಕ ಒಂಜಿ ರಡ್ಡು ಒಂಟೆಲ್ ಹೆಂಗೆ ಅಂತಿತ್ತೇರು ಅಂಚನೆ ಒಂಜಿ ಈ ಸೈಡ್ ಒಂಜಿ ಅಲ್ಲಿ ಒಂಜಿ ಕುದುರೆ ನಿಕ್ಲು ಕುಲ್ಲಲ್ಲಿ ಅಂತ ಕಾಸು ಕೊಡ್ತು ಲೇರ್ ಮಂಡಲ್ಲಿ ಕುಲ್ಲಿಜೆ ಎಂಕಲೆ ಬಂದ ಪೆರ್ಚಿ ಕಟ್ಟದ ಬಲ್ತಂಡು ಓಡಾಡಿ ಹೋಗುದು ಲೇರ್ ಮಣ್ಣ ಮಮ್ಮಿ ಅಂಕಲೊಂಜಿ ತುಲೆ ನೆಟ್ಟೆ ತಿರುಗಿರ ಬತ್ತೀನಿ ತುಲೆ ನೆಟ್ಟೆ ಬೇತೆ ಬೇತೆ ನನ್ನದು ಪೂರ ಉಂಡು ಜೋಕ್ಲೆಗ್ ಗೊಬ್ಬನಂಚಿನ ಒಂದು ಅಂಚಿನ ನಂಜಿ ಬಬಲ್ಸ್ ಲೆಕ್ಕ ಉಂಡು ಅದನ್ನು ಗಾಳಿ ಜಿಂಜ ತಿತ್ತೇರು ತುಲೆ ನೆಟ್ಟೆಡ್ದು ತೋಜುಂಡು ಫ್ಲೋಟಿಂಗ್ ಬ್ರಿಡ್ಜ್ ಒಂಜಿ 100 ಮೀಟರ್ ಉಂಡು ತೇಲುವ ಸೇತುವೆ ಫ್ಲೋಟಿಂಗ್ ಬ್ರಿಡ್ಜ್ ತುಲೆ ಒಂಜಿ ಸೇತುವೆ ತೇಲೊಂದುಂಡು ನೀರ್ದ ನಡುಮುಟ್ಟ ಪೋಲಿ ಒಂಜಿ 100 ಮೀಟರ್ ಉಂಡು. ಸೊ ಲೈಫ್ ಜಾಕೆಟ್ ಕೊರ್ಪೇರು ಒಂಜಿ 100 ರೂಪಾಯಿ ಟಿಕೆಟ್ ಉಂಡು. ಸೊ ಜಾಗ್ರತೆ ಇಡ್ಬೋದು ಬರಲಿ ಅಂತ ಪೋಡಿನಕಲು ಪೋಚಿ ಒಂದು ಧೈರ್ಯ ಮಂತದ ಪೋಲೆ ಎಂಕಲ್ ಒಂಜಿ ಟ್ರೈ ಮನ್ಪುಗ ಅಂದಿನಿ ಜರ್ಮನ್ ಪನದಲ್ಲೇ ಬಾರಿ ಇಂಟ್ರೆಸ್ಟೆಡ್ ಏನೆಲ್ಲ ಬರ್ಪೆ ಧೈರ್ಯ ಉಂಡು ಅಂತಲೇ 100 ರೂಪಾಯಿದ ಟಿಕೆಟ್ ಅರಮನೆಲ್ಲ ಬುಡ್ಜಿ ಟಿಕೆಟ್ ತೊಗೊಂಡಿರು ಎಲ್ಲಿ ಅಂದಿಜ್ಜಿ 7 ವರ್ಷ ಆಡತ್ತೆ ಕೊರ್ಲೆ ಮಾಡಿರು 100 ರೂಪಾಯಿದ ತೊಗೊಂಡಿರು. ಸೊ ಅಂದದಲ್ಲಿ ನಮ್ಮ ಫ್ಲೋಟಿಂಗ್ ಬ್ರಿಡ್ಜಿಂದು ಎಂಟ್ರೆನ್ಸ್ ನೆಟ್ಟಿಡ್ದು ನಾವು ಬಿದಾಡಿಯ ತುಲೆ ನೆಟ್ಟಿಡ್ದು ಒಂಜಿ 100 ಮೀಟರ್ ಉಂಡು ಅಂತ ಅಗೆಲ್ಲ ಉಂಡು ಒಂಜಿ 4 ಮೀಟರ್ ಅಗೆಲ್ಲ ಉಂಡು ಶೂ ಪೂರ ದೆಪ್ಪಡು ಬಂದಿರು ಜಾರು ಬಂದಿರು ಶೂ ಪಾಡಚ್ಚಿನ ತುಲೆ ಎಂಕಲ್ ರೆಡಿ ಒಂಜಿ ಲೈಫ್ ಜಾಕೆಟ್ ಪಾಡೊಂದು ಮುಜಾನ್ಲ. ಸೊ ಧೈರ್ಯ ಮಂತದ ಒಂಜಿ ನಡುಮುಟ್ಟ ಪೋಕ ಹೆಂಚ ಆಪುಂಡು ತೂಕ ಅಂದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಪುಂಡು ಬಸತ್ತಂದು ತುಲೆ ಎಂಕಲ್ ಬಿದಾಡಿ ಅರ್ಮನ್ಲ ಬಿದಾಡಿ ಎಂಚ ನಮ್ಮ ಲೈಫ್ ಜಾಕೆಟ್ ಪೂರ ಪಾಡೊಂದು ವಾಶ್ ಆದಂಜಿ ಬಿದಾಡ್ದು ನಡುಕು ಪೋಯಿಂದು ಇಲ್ಲೇ ನಮ್ಮ ಬಿದಾಡಿಯ ನಮ್ಮ ಒಂಜಿ ಫ್ಲೋಟಿಂಗ್ ಬ್ರಿಡ್ಜ್ದ ಎಕ್ಸ್ಪೀರಿಯನ್ಸ್ ಆವಡು ಬಂದು ನಡುಕು ಪೋಂದಿಲ್ಲ ಅರ್ಮಾನ್ಲ ಬಿದಾಡಿ ಎನ್ನೊಟ್ಟಿಗೆ ಏನೊಂಜಿ ಮೊಬೈಲ್ ಜಾಗ್ರತೆ ಒಂದು ಪೋಡಿ ಒಂಜಿ ಕೈಟ್ ಮೊಬೈಲ್ ಬತ್ತೊಂದು ಒಂಜಿ ಕೈಟ್ ರೋಪ್ ಬತ್ತೊಂದು ಪಿದರ್ದೆ ನಿಕಲ್ಲ ಆಯ್ನದು ವೀಡಿಯೋ ಹೊಂಟು ಮೊಬೈಲ್ ಬತ್ತ ಪೂರ್ಣ ಅಂತ ಜಾಗ್ರತೆ ಪೂರ್ಣ ತಿಕ್ಕಂದು ಏನೊಂಜಿ ಬೇರೆ ಜಾಗ್ರತೆ ಪತ್ತೊಂಡೆ ಮೊಬೈಲನ್ನು. ಸೊ ತುಲೆ ರೋಪ್ ಅಂತ ಅಂಟಿ ಪತ್ತವ ನೋಡಿ ನಿಕಲ್ ಗಟ್ಟಿಡು. ಸೊ ಚಪ್ಪಲ್ ತೆತ್ತು ಪೋಲೆ ರೋಪ್ ಲೆಫ್ಟ್ ಹತ್ತಿರ ರೈಟ್ ರೋಪನ್ನು ಗಟ್ಟಿ ಪತ್ತೊಂಡ್ಲಿ ಒಂಜಿ ಸೈಡ್ ಪೋಪಿನ ಒಂಜಿ ಸೈಡ್ ಬರ್ಪಿನ ಹಾಕ್ಲಿಕ್ಕೆ ಅಂತ ಜಾಗ ಬಿಟ್ಟರು ಸೈಕ್ ಒಂಜಿ ಸೈಡ್ ರೋಪ್ ನಿಕಲ್ ಪತ್ತೊಂಡ್ಲೆ ಒಂಜಿ ಸೈಡ್ ಕೂಡ ರಿಟರ್ನ್ ಬರ್ಪಿನ ಹಾಕಲ್ಲ ಅಂಡಲ್ ಪತ್ತೊಂದು ಬರ್ಪೇರು. ಸೊ ಸುರುಕೊರ ಬೋಡಿಗೆ ಆಪುಂಡು ಇಂಗ್ಲಿಗ್ಲ ಬೋಡಿಗೆ ಆಂದುಂಡು ಮಸ್ತ್ ಜನ ಪಿರ ಬರೋದಿಲ್ಲ ಖುಷಿ ಇಟ್ಟು ಫೋನಾಗಂತ ಬೋಡಿಗೆ ಆಪುಂಡು ಪಿರ ಬನ್ನ ಖುಷಿ ಆಪುಂಡು ಇಲ್ಲ ನೀರು ಅಡಿಟ್ ಆಯ್ತು ಉಳ್ಳಾಡಿ ಪುರ ಅಟ್ಟೊಂದುಂಡು ಜವನೇರು ಪುರ ಭಾರಿ ಖುಷಿ ಇಟ್ಟು ಒಂಜಿ ಹೊಸತ ಎಕ್ಸ್ಪೀರಿಯನ್ಸ್ ಭಾರಿ ಖುಷಿ ಇಟ್ಟು ಉಳ್ಳೇರು ಹೊಲ್ತು ದೂರ ಬೈದಾರೆ ಎಂಕ್ಲೆ ಕೆಲವರು ಸಿಕ್ಕಿರು ಮೈಸೂರು ಹಿಡಿದು ಪೂರ ಬೈದಾರಿಗೆ ನಾನು ತೆಗಿಯಾರ. ಸೊ ಕರ್ನಾಟಕದ ಫಸ್ಟ್ ಫ್ಲೋಟಿಂಗ್ ಬ್ರಿಡ್ಜ್ ಬನ್ನೊಂದುಲ್ಲೇರು ಒಳ್ಳೆಜ್ಜಿ ನಟೆ ಕೇರಳದ ಒಂಜಿ ಉಂಡುಗೆ ಅಂಚನೆ ಕರ್ನಾಟಕದ ಒಂದು ಫಸ್ಟ್ ಬ್ರಿಡ್ಜ್ ಅಂಚ ಮುಲ್ಪ ಭಾರಿ ಸಭೆನಿ ಭಾರಿ ಜನ ಸೇರೊಂದುಲ್ಲೇರು ಅಲ್ಲೇ ಭಾರಿ ಶೋಕ ಆಪುಂಡು ಮೆತ್ತು ಬರ್ಪುಂಡು ಸೆರೆತೊಟ್ಟಿಗೆ ಒಂಜಿ ಡಿಫ್ರೆಂಟ್ ಭಾರಿ ಶೋಕದ ಅನುಭವ ಇಂಕ್ಲೆಗೆ ಅಂತೆ ಉಲೆಮುಟ ಪೋರ ಪೋಡಿಗೆ ಅಂದುಂಡು ಒಂಜಿ ಸೈಡ್ ಕ್ಯಾಮರಲ್ಲ ಉಂಡು ಅವಲ ಬೂರ್ಣ ಅಂದು ಪೋಡಿಗೆ ಬೂರ್ಣ ತಿಕ್ಕ ಅಂದು. ಸೊ ಇಂಕಲ್ ಒಂಜಿ ಮೆಲ್ಲನೆ ಪೋಂದಿಲ್ಲ ಇಲ್ಲ ಶೋಕು ಫ್ಲೋಟ್ ಆಪುಂಡು ಸೆರೆತೊಟ್ಟಿಗೆ ಮೆತ್ತು ತಿರ್ತು ಪೋಪುಂಡು ಒಂತೆ ಎಂಡು ಮುಟ್ಟ ಪೋನಾಗಲ್ ಬಂದು ಸ್ಟೇಜ್ ಮಂದಿರು ಶೋಕದ ತ್ಯಾನಂತದ ಪೋಪೆ ಅಂತ ಧೈರ್ಯ ಅಂತದ್ದು ಅರ್ಮಾನ್ಲ ಮಮ್ಮಿಲ ಬರ್ಪು ಚೇರಿಕೆ ಗೋಡೆಂದು ಉಲ್ಲೇರು ಲೈಫ್ ಗಾರ್ಡ್ಸ್ ಅಕಲ್ ಮಸ್ತ್ ಜನ ಉಲ್ಲೇರು ಅಕಲಿಗಂತ ಮಸ್ತ್ ಥ್ಯಾಂಕ್ಸ್ ಪನ್ನೋಡು ದಯಪಂಡ ಮಸ್ತ್ ಉಪಕಾರ ಪೂರ ಎಲ್ಲ ಸೇಫ್ ಮಂತೊಂದುಲ್ಲೇರು ಜಾಗ್ರತೆ ಇಟ್ಕೊಂಡು ಅಂಚಿನ ಸೇಫ್ಲಿ ಕಂತ ಬಿಡೊಂದುಲ್ಲೇರು ಪೂರ ಸೈಡ್ಲ ಅಂಚಿನ ಜೆಟ್ ಸ್ಕೀ ಉಂಡಿಗೆ ತಿರ್ತಡು ಸೇಫ್ಟಿಗೆ ಬೊಕ್ಕ ತಿರ್ತಡ್ಲ ಲೈಫ್ ಗಾರ್ಡ್ ನಕಲು ಉಲ್ಲೇರು ಸುತ್ತಲ ತೂಂದು ಪೂರ ಹೋಗ್ಬೇರು. ಸೊ ಮಕ್ಕಳನ್ನ ಅರೇಂಜ್ಮೆಂಟಿಗೆ ಮಸ್ತ್ ಮಲ್ಲ ಥ್ಯಾಂಕ್ಸ್ ಪನ್ನೋಡು ತುಲೆ ಪೂರ ಜನಕ್ಲ ಲೈಫ್ ಜಾಕೆಟ್ ಕೊಡ್ತೀರು ಲೈಫ್ ಜಾಕೆಟ್ ಪಾಡೊಂದು ನಮ್ಮ ಒಂಜಿ ನಡುಮುಟ್ಟ ತೂದು ಒಂಜಿ ಹೊಸತ್ತು ಅನುಭವ ಪೂರ ಒಂದು ಖುಷಿ ಇಟ್ಟು ಬಲ್ಲೆ
ಹೊಸತ್ತು ಅಂಜಿ ಅನುಭವ ಪೂರ ರೆಗ್ಲ ಒಂಜಿ ಫ್ಲೋಟಿಂಗ್ ಬ್ರಿಡ್ಜ್ ಕರ್ನಾಟಕದ ಫಸ್ಟ್ ಟೈಮ್. ಸೊ ನನ್ನಂತೂ ಮಸ್ತ್ ಟೂರಿಸ್ಟ್ ಬರುವೆರು. ಸೊ ತೂಲೆ ಎಂಜಾಯ್ ಮನ್ಪ್ಲೆ ಅಂಚಿನ ಎಂಕ್ಲ ವೀಡಿಯೋನ ಲೈಕ್ ಮನ್ಪ್ಲೆ ಒಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಂಕುಲು ಕುಡ್ಲಾರ್ದೇನೆ ಇಡಮುಟ್ಟ ತೂಯರ ಬೈದ ಅಂದಿಟ್ಟು ಅಂಜಿ ಎಂಕ್ಲೆಗ್ಲ ಅಂಜಿ ಹೊಸತ್ತು ಅನುಭವ ಎಂಕುಲ್ಲ ಅಂಜಿ ಕುಡ್ಲಾರ್ದು ಅಂದೇನ ಅಂಜಿ ಫೀಲ್ ಮನ್ಪೊಡು ಒಂದೇ ಬೈದ ಫ್ಲೋಟಿಂಗ್ ಬ್ರಿಡ್ಜ್ ತೂವೋಡು ಬಂದು. ಸೊ ನೋಡಿ 6th ಒಂದು ಓಪನ್ ಆತುಂಡು. ಸೊ ಪಬ್ಲಿಕ್ ಪೂರ ಬರೋದಿಲ್ಲ ತೂಯರ. ಸೊ ಎಂಕುಲು ಒಂಜಿ ಮೆಟ್ಲು ಮುಟ್ಟ ಪೋಂದಿಲ್ಲ ಎತ್ತ ತೂಯರ ಧೈರ್ಯ ಮಂತದುಲ್ಲ ಪೋಂದಿಲ್ಲ. ಫ್ರೆಂಡ್ಸ್ ಒಂಜಿ ನಡು ಮುಟ್ಟ ಪೋಂದಿಲ್ಲ ಬಾರಿ ಅಂಜಿ ಶೋಕದ ಅನುಭವ ಇಂಚಿನ ಅಂಜಿ ಎಕ್ಸ್ಪೀರಿಯನ್ಸ್ ಎಂಕ್ಲಿಗೆ ಅಂಜಿ ಕ್ರೇಜ್ ಭಯಂಕರ ಅಂಜಿ ಅಂಜಿ ನೋನ್ ಪಡೋಂಡು ಕ್ರೇಜ್ ಇತ್ತಂಡ ಪೋಲೆ ಎಂಜಾಯ್ ಮನ್ಪುಲೆ. ಫಸ್ಟ್ ಪೋಡಿಗೆ ಆಪುಂಡು ಬಟ್ ಓಕೆ ಬಾರಿ ಶೋಕುಂಡು. ಸೊ ಬಲೆ ಬರೋಲ್ಲ ಫ್ಲೋಟಿಂಗ್ ಬ್ರಿಡ್ಜ್ ಒಂಜಿ ಡಿಫ್ರೆಂಟ್ ಎಕ್ಸೈಟ್ಮೆಂಟ್. ಒಂಜಿ ಮಲ್ಲ ಸೆರೆ ಬರೋದುಂಡು ಅಲ್ಲೇ. ವಾವ್ ಸೂಪರ್. ಫ್ರೆಂಡ್ಸ್ ನಮ್ಮ ತುಂಬ ಪೋಂದಿಲ್ಲ ಅಂತ ಕೈತಲ್ ಬತ್ತ ಎಂಡು ಒಂಜಿ ಸ್ಟೇಜ್ ಲೆಕ್ಕೊಂಡಿಗೆ ಹೆಂಗೆ ಕೌಲ ತೂ ಹೊಡಿತೆ ಪೋತು ಎನ್ನ ಕ್ಯಾಮರಾ ಪೂರ ನಂದು ಪೋಡಿಗೆ ಒಂದೊಂದು ಸರ್ಕಸ್ ಮಂತೊಂದಿಲ್ಲ ತುಲೆ ಅನ್ನಿಟ್ಟು ಒಂಜಿ ಪ್ರಾಯದಾರ ಪೋಂದಿಲ್ಲೇರು ಅರೆ ಲೈಫ್ ಗಾರ್ಡ್ನಾಗ ಶೋಕರ್ ಜಾಗ್ರತೆ ಇಟ್ಕೊಂಡೊಂದಿಲ್ಲೇರು. ಸೊ ತುಲೆ ಅರೆಗೆ ಲೈಫ್ ಗಾರ್ಡ್ಸ್ ಮಲ್ಲ ಥ್ಯಾಂಕ್ಸ್ ಪನ್ನೋಡು ನಮ್ಮ ತುಲೆ ಸೇಫ್ ಗಾರ್ಡ್ ಮಂತೊಂದಿಲ್ಲೇರು ಹೆಂಗೆ ನಂತ ಧೈರ್ಯ ಮತ್ತು ಎದುರು ಬಲ್ತೊಂದಿಲ್ಲ ಅನ್ನ ಹೆಂಗೆ ಎಂಡಿಗೆ ಮುಟ್ಟಗ ಅಂದು ಬೇಗ ಸ್ವಲ್ಪ ಸರಿಯಾಗಿ ಕಮ್ಮಿ ತಿಲಕ ತೋಜನ ಅಂದೇ ನಮ್ಮ ಸ್ಟೇಜಿಗೆ ಬರೋದಿಲ್ಲ ಆಲ್ಮೋಸ್ಟ್ ಎಂಡ್ ಒಂಜಿ ಸ್ಟೇಜ್ ಉಂಟುಲೆ ನೆಟ್ಟೆ ಖಾಲಿ ನಮ್ಮ ಬ್ಯಾಲೆನ್ಸ್ ಬಂದ್ಪೋಡು ಹಿಂಗೆ ಸುರುಕೆ ಮಾಡಿರು ನೆಟ್ಟೆ ಒಂಜಿ ಎಂಡ್ ಬಾರಿ ಶೋಕು ತುಲೆ ಒಂಜಿ ರೆಕ್ಟ್ಯಾಂಗಲ್ ಬಾರಿ ಶೋಕದ ಒಂಜಿ ಸ್ಟೇಜ್ ತುಲೆ ನೆಟ್ಟೆ ತುಲೆ ಫುಲ್ ಜವನೇರು ಅಂತಂದಿರು ಎಜ್ಜಿಗಂತ ಪೋಚಿ ಸೆಂಟರ್ಡ್ ಅಂತಲೇ ಬ್ಯಾಲೆನ್ಸ್ ಮನ್ಪ್ಲೆ ಬಂದ್ಪೇರು ನೆಟ್ಟೆ ಅಲೆ ಮನದಲ್ಲಿರು ಇಲ್ಲ ಹೆಂಗೆ ಒಂಜಿ 4 ಜನ ಫ್ರೆಂಡ್ಸ್ ಸಿಕ್ಕಿರು ನೆಟ್ಟೆ ಪೂರ ಜವನೆಲ್ಲ ಹೆಲ್ಪ್ ಮಂತೇರು ಏನ ಒಂಜಿ ಗೆಟ್ ಪಾತೊಂದು ಏನಂತ ಕ್ಯಾಮರಾಡು ಅಂತ ಶೂಟ್ ಮಂತೆ ನೆಟ್ಟೆ. ಸೊ ಇಂಚಾಂಡಲ ಬ್ಯಾಲೆನ್ಸ್ ಮಂತದ್ದು ಉಂಟು ನೆಟ್ಟೆ ಒಂಜಿ ಗೈಟ್ ಏನು ಮೊಬೈಲ್ ಪತ್ತೊಂದು ವೀಡಿಯೋ ಮಂತೊಂದಿಲ್ಲ. ಸೊ ನೆಟ್ಟದ ಒಂಜಿ ಜವನರಿಗ್ಲ ಥ್ಯಾಂಕ್ಸ್ ಮಾಡೋದು ಒಂಜಿ 4 ಜನ ಎನ್ನ ಮೊಬೈಲ್ ಪತ್ತು ಒಂಜಿ ಗೈಟ್ ಏನು ಶೂಟ್ ಮಾಡ್ನಾಗ ಮಕ್ಕಳು ಏನಂತ ಅಡ್ಡ ಹೆಲ್ಪ್ ಮಂತೀರಿ ಏನಕ್ಕಲ್ಲ ಒಂಜಿ ಕೈ ಪತ್ತೊಂದು ಬ್ಯಾಲೆನ್ಸ್ ಮಂತೀನಿ. ಸೊ ತುಲೆ ನೆಟ್ಟೆ ಎಂಕುಲು ಅಂಡಿಡಿಲ್ಲ ಪ್ರಾಯದಾರ್ಲ ಬತ್ತೇರು ಒಂಜಿ ತುಲೆ ಎಂಕುಲೊಟ್ಟಿಗೆ ಇಲ್ಲ ನೆಟ್ಟೆ ಎಂಡಿಡ್ದು ನಮ್ಮ ಕಡಲ ಎಂಚ ತೋಜುಂಡು ನೆಟ್ಟಿಡ್ದು ನಮ್ಮ ಆ ಸೈಡ್ ತುಲೆ ಕಡಲ್ದ ಅಲ್ಪ ಇಲ್ಲ ನಮ್ಮ ಕಡಲ್ದ ಬರಿ ಎಂಚ ತೋಜುಂಡು ಇವತ್ತು ದೂರಡು ನಮ್ಮ ಉಳ್ಳು ಭಾರಿ ಶೋಕದ ಒಂಜಿ ವ್ಯೂ. ಸೊ ಫ್ಲೋಟಿಂಗ್ ಬ್ರಿಡ್ಜ್ ಸೂಪರ್ ಸಕ್ಸಸ್ ಆವಡು ಭಾರಿ ಶೋಕ ಆತುಂಡು ಮುಲ್ತ ಲೈಫ್ ಗಾರ್ಡ್ಸ್ ನಕ್ಲಿಕ್ಲ ಮುಲ್ತ ಆಡಳಿತ ಮಂಡಳಿ ಮಸ್ತ್ ಥ್ಯಾಂಕ್ಸ್ ಭಾರಿ ಶೋಕದ ಒಂಜಿ ಅರೇಂಜ್ಮೆಂಟ್ಸ್ ಇಂಚಿನ ಟೂರಿಸಮ್ ಇಂಪ್ರೂವ್ ಆಡ್ತಲೆ ಅರ್ಮಾನ್ಲ ಮಮ್ಮಿಲೆ ಬತ್ತಿರು ಒಂಜಿ ಲೈಫ್ ಗಾರ್ಡ್ ಅರೆಲ್ಲ ಕಂತೀರಿ ಎಂಕುಲು ಅರ್ಧಡು ಒಂತದ್ದು ಬತ್ತಿತ್ತಾನೆ ಬರೋಚಿಂದು ಪೋಡಿದ್ದು ನನ್ನ ಬರೋಚಿ ಪೋಡಿಗೆ ಹಾಪುಂಡು ಅಂದು ಅಂಡ ಅಕುಲ್ ಲೆತಂಬತ್ತೀರು ಅಕ್ಲೆಲ್ಲ ಒಂದು ಎಂಜಾಯ್ ಮಾಡ್ಬಿಡು ಖುಷಿ ಪಾರೋಡು ಅಂತ ಅಕುಲ್ಲಕ್ಲ ಇಲ್ಲ ಅರ್ಮಾನ್ಲ ಮಮ್ಮಿಲ ಎನ್ನೊಟ್ಟಿಗೆ ನಲ್ಲಿರಿಕ್ತ ಅಲ್ಲೇ ಭಾರಿ ಖುಷಿ ಟುಲ್ಲೇರು. ಸೊ ಬಲೆ ಎಂಜಾಯ್ ಮನ್ಪ್ಲೆ ಮಸ್ತ್ ಶೋಕದ ಪ್ಲೇಸ್ ಒಂಜಿ ಮಸ್ತ್ ಶೋಕದ ಒಂಜಿ ಅರೇಂಜ್ಮೆಂಟ್ಸ್ ಉಡುಪಿದಕ್ಕಲ್ನ ಭಾರಿ ಶೋಕ ಆತನ ಮಲ್ಪೆದ ಈ ಅರೇಂಜ್ಮೆಂಟ್ ಭಾರಿ ಶೋಕ ಆತನ ಮೇರೆ ನನ್ನ ಫ್ರೆಂಡ್ ಹೆಂಗೆ ಮುಲ್ಪನೆ ದಿಕ್ಕಿನಿ ಅಂಡ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಹೆಂಗೆ ತಲೆ ಲೈಫ್ ಗಾರ್ಡ್ಸ್ ನಕ್ಲಿಗೆ ಮಸ್ತ್ ಥ್ಯಾಂಕ್ಸ್ ಮಾಡೋಡು ಎಂಕ್ಲೆ ಫುಲ್ ಸಪೋರ್ಟ್ ಮಾಡ್ತಂದಿಲ್ಲ ಎಂಕ್ಲೆ ಬ್ಯಾಲೆನ್ಸ್ ಮಾಡ್ತಂದಿಲ್ಲ ಪೂರ ಎಂಕಲ್ನ ಸೇಫ್ಟಿ ಮಕ್ಕಳೇ. ಸೊ ಮಕ್ಳಿಗೆ ಮಲ್ಲ ಥ್ಯಾಂಕ್ಸ್ ಮುಲ್ಪ
ಬಾರಿ ಶೋಕೊಂಡು ನಮ್ಮ ರಿಟರ್ನ್ ಬರೋದಿಲ್ಲ ಸ್ಟೇಜ್ ಪಿರ ನಮ್ಮ ಬರಿಕ್ ಬರೋದಿಲ್ಲ. ಸೊ ಪೋನಾಗ ಅಂತ ಏನ ಬೋಡಿಗೆ ಎತ್ತ ಅಂತ ಒಂದಿಜ್ಜಿ ಬಾರಿ ಶೋಕೊಂಡು. ಸೊ ಊರೆಲ್ಲ ಟ್ರೈ ಮಾಡ್ಬಿಲೆ ಅದು ಶೋಕೊಂಡು. ಪೋನಾಗ ಬಂಗಾಳಕ್ಕೆ ತೋಜನ್ ಬಟ್ ದಾಲ ಪಿರಬನ್ನಾಗ ಅಂತ ದಾಲ ಗೊತ್ತೇ ಒಂದಿಜ್ಜಿ ತುಲೆ ನನ್ನ ಕೆಲವರ ಮುಲ್ಪ ನಮ್ಮ ವೀಡಿಯೋ ತೋದು ಖುಷಿ ಟುಲಿಯರ ಯೂಟ್ಯೂಬ್ ಬಾಡ್ಗ ಬನ್ನಿಗೆ ಎಲ್ಲ ಸಬ್ಸ್ಕ್ರೈಬ್ ಮನ್ಪೇರಿಗೆ. ಸೊ ಯೂಟ್ಯೂಬ್ ತುಲೆ ಬಂದ ಭಾರಿ ಖುಷಿ ಟುಲಿಯರ ತುಲೆ ರಿಟರ್ನ್ ಬಂದು ನಂಗೆ ಗೊತ್ತೇ ಒಂದಿಜ್ಜಿ ಇಂಚ ಪೋನಾಗ ಇಂಚ ಒಂಜಿ ಒಂದಂತೆ ಎಂದಾಂಡ ಇಂಥ ಎಕ್ಸ್ಪೀರಿಯನ್ಸ್ ಆಯ್ಲೆಕ್ಕ ನಮ್ಮಂಥ ಎಕ್ಸ್ಪೀರಿಯನ್ಸ್ಡ್ ಪ್ಲೇಯರ್ ಲೆಕ್ಕ. ಸೊ ಪೋನಾಗ ಏನ ಬೋಡಿಗೆ ಎತ್ತೆ ಗೊತ್ತೊಂದಿಜ್ಜಿ ಆರಾಮ ಪೋಂದಿಲ್ಲ ನಾನು ಆ್ಯಕ್ಚುಲಿ ಪೋನಾಗ ಮಸ್ತ್ ಪೋಡಿದ್ದು ಒಂಜಿ ಕಟ್ ಪಾತೊಂದು ಬಲ್ ಬತ್ತ ಬಂದ ಬಟ್ ಇತ್ತ ಅದು ಗೊತ್ತೇ ಒಂದಿಜ್ಜಿ. ಸೊ ಒಂಜಿ ಅನುಭವ ಆಯ್ಲೆ ಕಾಂಡು ನಮ್ಮ ಇತ್ತೆ ಒಂಜಿ 2 ಸರ್ತಿ ಪೋಂಡ ಆರಾಮ ಪೋಲಿ ಅಂಚ ಉಂಡು ಅಂತೆ ಸೆರೆತ ಬಗ್ಗೆ ಗೊತ್ತು ಪೋಡು ಮಿತ್ತ ಸರ್ತಿ ಪೋಪುಂಡು ಬಟ್ ಪೋಡಿ ನೆನ್ಸದಲ್ಲ ಸುರು ಪೋನಾಗ ಇಜ್ಜಿನಲ್ಲ ಅಂತ ಪೋಡಿಗೆ ಯಾವು ಬಟ್ ಹೊರನಿಕಲ್ ಪೋಯ್ಬೇಕ ರಿಟರ್ನ್ ಬಂದನಿಕ್ಲೆ ಅದು ಗೊತ್ತಾಗ್ಬೋದು. ಸೊ ಇಲ್ಲೇ ಲೈಫ್ ಗಾರ್ಡ್ಸ್ನಕ್ಲು ಉಳ್ಳೇರು ಸೇಫ್ಟಿಗೆ ಬಟ್ ಇಲ್ಲೇ ಪೋನಾಗ ಅಂತ ಪೋಡಿಗೆ ಉಂಡಲ್ಲ ಬಂದಾಗ ಹತ್ತಿಲೆ ಗೊತ್ತಾಗ್ಪುಂಡು ದಾಲ ಇಜ್ಜಿ ಪ್ರಾಬ್ಲಮ್ ಇಜ್ಜಿ ಆರಾಮ ಪೋಲಿ ಇಂಕ ರಿಟರ್ನ್ ಬಂದಾಗ ಇಂಕ ಅದು ದಾಲ ಅಂದ ಒಂದು ಇಜ್ಜಿ ಶೋಕೊಂಡು ಮಸ್ತ್ ಶೋಕೊಂಡು. ಸೊ ಮಕ್ಳಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ಲೈಫ್ ಗಾರ್ಡ್ ಮಕ್ಳಿಗೆ ಒಂದು ನಮ್ಮಕ್ಲ ಒಂಜಿ ಎಂಜಾಯ್ಮೆಂಟ್ ಎಂಕುಲ ಒಂಜಿ ಹೊಸ ಅನುಭವ ಕುಡ್ಲಾಡ್ದು ಬರ್ತದೆ ಇಟಮಟ ಬತ್ತು ಎಂಕುಲ್ಲ ಒಂಜಿ ಫ್ಲೋಟಿಂಗ್ ಬ್ರಿಡ್ಜ್ ತೋಡು ಮತ್ತು ಖುಷಿ ಅಂಡು ರೇಟ್ ಅಂತ ಕಮ್ಮಿ ಅಂತ ಹೇಳಿ ನನ್ನ ಒಂದು ಎಡ್ಡೈತುಂಡು 100 ದಿತ್ತೇರು ಒಂಜಿ 15 ನಿಮಿಷ ಉಳ್ಳೊಲಿ ಬಂಡೇರು ಎಂಕುಲು 15 ನಿಮಿಷ ಜಾಸ್ತಿ ಅಂಡು ಅರ್ಮನ್ ಒಂದು ಲೆಕ್ಕಡು ಆಗಿವಲ್ಲ ಹಾಗೆ ನೆಟ್ಟಿಡ್ದು ಒಂಜಿ ಜಂಪ್ ಮಾಡ್ಬಿಡು ಡ್ಯಾನ್ಸ್ ಮಾಡ್ಬ ಅಂದು ಇತ್ತಂತ ಧೈರ್ಯ ಬತ್ತಂಡು ಅರ್ಮಂಡೆ ಡ್ಯಾನ್ಸ್ ಮಾಡ್ಬರಲಿಲ್ಲ ಆಗಿರೋ ಬಲ್ಲಿ ಬಂತೇರು. ಸೊ ಬಲ್ ಬತ್ತ ಅನ್ಸುತ್ತೆ ಅಂತ ಹೆಂಚಿ ಬೈದಾದೆ ಅಂತ ಅರ್ಮನ್ ಅಂತ ಹಾಗೆ ಜಂಪ್ ಮಾಡ್ಬೇಕು ಒಂದೊಂದಲ್ಲಿ ನೆಟ್ಟಿನ ನೆಟ್ಟೆ. ಸೊ ಸೊ ಇತ್ತಂತ ಧೈರ್ಯ ಬತ್ತನ ಆಗಿಲ್ಲ. ಸೊ ಅತುಲೆ ಬಾರಿ ಶೋಕೊಂಡು ಫ್ಲೋಟಿಂಗ್ ಬ್ರಿಡ್ಜ್ 15 ನಿಮಿಷ ಒಂದು ಬಲ್ಲೆ ಬಂಡೇರು ಬಲ್ ಬತ್ತ ಒಂದು ಜಾಸ್ತಿ ಉಂಟು ಸ್ವಲ್ಪ ಅಂದು ಇಂಕುಲ್ ಅಂತ ಜಾಸ್ತಿ ಅಂಡು ನನ್ನಲ್ಲಿ ಒಲ್ಲ ನೆಟ್ಟೇನೆ ನಾನು ಹೆಂಗೆ ಗಿಡ ಬರುತ್ತೆ ಅಂತ ಬರ್ತಾರೆ ಕ್ಯಾಮ್ರಾ ಬತ್ತ ನೆಟ್ಟೆ ಉಂತೋಚಿ ಫೋನ್ ಬತ್ತ ಉಂತೋಚಿ ಬೇಗ ಬಲ್ಲೆ ಬಂದಿದೆ ನನ್ನಲ್ಲಿ ಉಂಟು ಎಂಕುಲು. ಸೊ ಮನೆ ಸಾಯ್ಪುಜಿ ಪಿರ ಬರ್ರೆ ತುಲೆ ಹೆಂಗಲ್ಲ ನಂಜಿ ಸೆಲ್ಫಿ ಟೈಮ್ ಅರ್ಮಂತು ಒಂದಿಜ್ಜಿ ಐಟು ಇಲ್ಲಿ ನಲ್ಲ. ಸೊ ಪೂರೆಲ್ಲ ಬಲೆ ಎಂಜಾಯ್ ಮಾಡ್ಪೊಲಿ ಬಾರಿ ಶೋಕದ ಪ್ಲೇಸ್ ಅಂಚಿನ ಮಲ್ಪೆ ಬೀಚ್ ಮಸ್ತ್ ಉಂಡು ಗಮ್ಮತ್ತುಂಡು ಅಂಕಲ್ ಪೂರ ಮಸ್ತ್ ಫೆಸಿಲಿಟಿ ಪೂರ ಉಂಡು. ಬನಾನಾ ಬೋಟ್ ಉಂಡು ಬೊಕ್ಕ ಅಂಚಿನ ಜೆಟ್ ಸ್ಕೀ ಉಂಡು ಐಸ್ ಕ್ರೀಮ್ ಸ್ಟಾಲ್ಸ್ ಉಂಡು ಫಾಸ್ಟ್ ಫುಡ್ ತಿನ್ಪಿನಕ್ಲೆಗ್ ಫಾಸ್ಟ್ ಫುಡ್ ಉಂಡು ಜ್ಯೂಸ್ ಶಾಪ್ಸ್ ಉಂಡು. ಸೊ ಪೂರೆಲ್ಲ ಬರೋಲಿ ಒಂಜಿ ಎಂಜಾಯ್ಮೆಂಟ್ನ ಪ್ಲೇಸ್ ಬೊಕ್ಕ ಮೀನು ಫ್ರೈ ತಿನ್ಪಿನಕ್ಲೆಗ್ ಮಸ್ತ್ ಮೀನು ಪೂರ ಫ್ರೈ ಮಂತ ಬಲ್ಪನೆ ಬರ್ಪೇರು ನಮ್ಮ ಅಂಡ ಕುಡ್ಲದಕ್ಕಲು ನಮ್ಮ ಅಲ್ಪ ಐತಲು ತಿನ್ಪ. ಸೊ ನಂಗೆ ಇಂಟ್ರೆಸ್ಟ್ ಆಯ್ತು. ಸೊ ಹೊಸ ದೂರ ದೂರ ಬತ್ತಿನಕ್ಲೆ ಮೀನು ಫ್ರೈ ಫ್ರೆಶ್ ಮೀನು ಬೊಕ್ಕ ಮಲ್ಲ ಮಲ್ಲ ಅಂಚಲ್ದ ಪೀಸ್ ತಿನ್ನೋಕಂತ ಆಸೆ ತೂಲೆ. ಈ ಬ್ರಿಡ್ಜ್ ಫ್ಲೋಟ್ ಆಪಿನದು ನನಗೆ ಭಾರಿ ಖುಷಿ ಆಪುಂಡು ಒಂಜಿ ಮರಳು ಬತ್ತುಂಡು ಜಾಸ್ತಿ ಬರ್ತುಂಡ ಫ್ಲೋಟಿಂಗ್ ಅಂಜಿ ತೂಯರ ಭಾರಿ ಖುಷಿ. ಸೊ ನೆಕ್ಲೆಗ್ಲ ಮಸ್ತ್ ಖುಷಿ ಆವು ಅಂಚಿನ ಎಲ್ಲೇ ಜೋಕ್ಲೆಲ್ಲ ಸಂಬಂಧಾಗ ಪೇರೆಂಟ್ಸ್ ಒಟ್ಟಿಗೆ ಒಪ್ಪಲೆ ಬೊಕ್ಕ ಅಂತ ಪ್ರಾಯದಕ್ಕಲ್ಲ ಅಂತ ಜಾಗ್ರತೆ ಬೊಕ್ಕ ನಿಖಲ್ನ ಸೊತ್ತು ಪೂರ ಜಾಗ್ರತೆ ಮಂತನ್ಲೆ ದಾದಾಂಡಲ ಮಿಸ್ ಅಂಡ ನಿಖಲೇ ಜವಾಬ್ದಾರಿ. ಸೊ ಒಬ್ಬರ ತೂವನ್ಲೆ ಬನ್ನಾಗ ಪಕ್ಕದಾಲ ಇಜ್ಜಿ ಫ್ಲೋಟಿಂಗ್ ಬಜ್ಜಿ ಬಲ್ಲೆ ಗಮ್ಮತ್ ಮನ್ಲೆ. ಸೂಪರ್ ಎಕ್ಸ್ಪೀರಿಯನ್ಸ್ ಭಾಳ ಆತದೆ ಶೋಕ ಆತನು ಈ ಅಲ್ಪ ನೋಡು ಕೂಡ ಇದ್ರು ಬರಚಿ ಅನ್ನೋದಿಲ್ಲ ಇರೋದು ಅಕಲು ಅಲ್ಪ ನಿಂದು ಯಾವ ಈ ಸೈಡ್ ಬರಚಿ ಬರ್ಚಿ ಯಾವ ಯಾವ ಗಟ್ಟಿ ಬಾತಿ ಸ್ವಲ್ಪ ಕೋಚ್ ಗಟ್ಟಿ ಬಾತಿ ನಾನು ಕ್ಯಾಮ್ರಾದಲ್ಲಿ ಬೆಳೆದ ಹೋಗೋಣ ಡ್ಯಾನ್ಸ್ ಅಂದ್ರೆ ತಿಳ್ಕೊಬಾರ್ದು. ಫ್ಲೋಟಿಂಗ್ ಬಿಡ್ಡ ವೀಡಿಯೋ ನೆಟ್ಟಿನ ಎಂಡ್ ಅಂತಂದಿಲ್ಲ ಹೆಂಗೆ ದಯಪಂಡ ಕ್ಯಾಮರಾ ತೀತು ಕೂಡ ನಡಕ್ಬೋದು ಕೂಡ ಅಂತ ಕೋಡುಂಡು ಅಂಚ ಅದ್ರಲ್ಲಿ ಅರ್ಮಾನ್ ಬತ್ತಿಗೆ ಬರಿಕ್ ಬತ್ತೀರು ಮಕ್ಕಳು ಪೂರ ಚಂಡಿ ಹತ್ತೀರು
ಬೀಚ್ರಲ್ಲಿ ಯಾನ್ ಅಂಚಿನ ನಡಕ್ಬೋದು ಬರ್ಪ ಸೊ ನೆಕ್ಲೆಗೆ ಈ ವಿಡಿಯೋ ಲೈಕ್ ಅಂಡ ಪೂರ ಲೈಕ್ ಕೊರಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ನಮ್ಮ ಚಾನಲ್ನ ಮಸ್ತ್ ಸಪೋರ್ಟ್ ಮನ್ಪಲೆ.